ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಇಂಚನೆ ಪರಾತಂಜಿ ಚರ್ಚ್ ಉಂಡು. ಸುಮಾರು ಇವತ್ತು ಬ್ರಿಟಿಷರ್ನಂಗಲ ಕಾಲದ ಅಡೆ ಬತ್ತಿತ್ತೆ ತೂಕ ಒಂದೇ ವ್ಲಾಗ್ ಮಲ್ಪ ಅಂತೆ. ನಂಗೆ ಮಲ್ತ ಬಿಲ್ಡಿಂಗ್ ಮಲ್ತ ಆಪಲ್ಡ್ ಕಡ್ಲೆ ಆಪಲ್ಡ್ ಕಡಲ ಚರ್ಚದಲ್ಲ ಮಿತ್ರ ಇಂಚಾಂಡ್ ನನಗೆ ಫೋಟೋ ಪಾಡ್ದಿತ್ತಲ್ಲ. ಮಸ್ತ್ ಪರಾತ ಚರ್ಚ್ ಮಾತ್ರ ಬ್ರಿಟಿಷರ್ನ ಕಾಲದ. ಒಂದು 1897 ಮಲ್ದಿನಿ ದರಸಲ ಮಲ್ಪ ಮಾತ್ರ ಮಸ್ತ್ ಜಾಗ್ರತೆ ಆದಿಪ್ಪೋಡು ಕಲ್ವೇರೆ ಜಾಸ್ತಿ ಮಲ್ಪ. ಎಂಚ ಲೂಟಂಬೋಪೆರ ಅಂದಿಜ್ಜಿ ಗುಜ್ಜ ಮಾರುವರು ಗುಜ್ಜದ ಒಂಜಿ ಲಾಟೆಡ್ ಎತ್ತ ಉಂಡು. ಹೌ ಮಚ್? 1000 ಇಲ್ಲ ಎಂಚ ಕೂತೊಂದಿಲ್ಲ ಮುಲ್ಲ ಗುಜ್ಜ ಮಾರೊಂದಿಲ್ಲ ಕಣ್ಣೊಂದಿನ ಶೂ ಪೂರ ಮುಲ್ಬತ್ತು ಮಾರು ಕಲ್ವೇರ್ನಾಗಲೇ ಮುಲ್ಪ ಕೆಸಿನ ಒಂದು ಸಿಟಿತ ಬಸ್ಸದಲ್ಲೇ ಮುಲ್ಪ. ಒಂದು ಸೌತ್ ಆಫ್ರಿಕಾದ ಒಂದು ತಪ್ಪು ಪಾಲಕ್, ಒಂದು ಚೈನೀಸ್ ಪಾಲಕ್, ಒಂದು ಆಫ್ರಿಕಾದ ಇಂಡಿಯಾಡೆಲ್ಲ ತಿಕ್ಕೊಂಡು ಗೊತ್ತಿದ್ಯಾ ಇಂಡಿಯಾ ತಿಕ್ಕೊಂಡ ಅಂದ ಪೂರ ಜಾಸ್ತಿ ಒಂದೇ ಯೂಸ್ ಮಾಡ್ಬೋದು. ಒಂದು ಬೊಲ್ದು ಬದಾನೆ ಅಡ್ಡೆಲ್ಲ ಹತ್ತುಂಡು ಮಾತ್ರ. ಇತ್ತೆ ನಿಗಲೆ ಮುಗಲೆಂಚ ಕೈಕ್ ಮಲ್ಪರಂತ ಜಾಯ ಅಂತೆ ಎಣ್ಣೆ ಬಾಡಿಯೇ ನೀರುಳ್ಳಿ ಬಾಡಿಯೇ ಐಕೆ ಬಕ್ಕ ಟಮಾಟ ಬಾಡಿಯೇ ಮುಂಚಿಗಿಂಚಿದಾಲೆ ಖಾರ ಜಾಸ್ತಿ ತಿನ್ಪುಜೇರು ಮುಗ ಖಾಲಿ ನೀರುಳ್ಳಿ ಟಮಾಟ ನಂಚೇರು ಫ್ರೈ ಮಲ್ತೇರೆ ಐಕೆ ಮಾಸ ಬೇಯ್ಪದಿತ್ತೀನಿ ಅವೇನು ಪಾಡು ಮತ್ತು ಬಟಾಟೆ ಬಾಡಿಯ ಮಾಸನ ಬೇಯ್ಪದಿತ್ತೆ ಅಲ್ಲಿತ್ತೆ ಅದನ್ನೆಲ್ಲ ಬಾಡಿ ಅಲ್ಲಿ ತಿರ್ಗಾಯ ನಾವು ಅಂತೆ ಬರ್ತು ಬೇಯ್ಪವರವನ್ ಅಡಬಕ್ಕ ಆಂಡಕಲ್ಲ ರೆಡಿ ಆಂಡ್ ಒಂದಿತ್ತೆ ಎಟ್ಟಿದ 50 ಎಟ್ಟಿ ಬತ್ತತ್ತೆ ಒಂದು ಎಂಕೊಂತೆ ಎಟ್ಟಿ ಅದಕ್ಕೆ ಎತ್ತೀನಿ ಬೇತೇನೆ. ಒಂದು ರೆಡ್ ಕಿಡ್ನಿ ಮೀನ್ಸ್ ಅವಡದ ಲೆಕ್ಕನ ನಂತರ ಬೇಯ್ಪಾದಿತ್ತೆ ಐಕ್ಲ ತಿರ್ಗಾಯ ಆಂಡ್ ಒಂದು ಜೋಳದ ಪುಡಿ ಒಂದೇನೆ ಮುಗುಲು ತಿಂಪಿನಿ ಅವೇನಿತ್ತೆ ನೀರಿಡು ಬೇಯ್ಪಾದು ನಮ್ಮ ರಾಗಿ ಮುದ್ದೆ ಎಂಜ ಅಲ್ಬೇರೆ ಅಂಚನೆ ಅವೇನು ಮಲ್ಪನ ಮುಗ್ಗು ಉಪ್ಪು ಪೂರ ಮಸ್ತ್ ಕಮ್ಮಿ ಉಂಟು ಒಂದೇನೆ ಜಾಸ್ತಿ ತಿಂತೀನಿ ನಾವು ಮಾರೆ ಮೈದಾ ಕಲಪಿಲಕ ಕಲಪೆರ ಮಾಡಿ ಐತೆ ನಾನೈತೆ ಸಮ ಕೊತ್ಪ ಮಿಕ್ಸ್ ಕಾಲು ಮಗಲ್ನ ಫುಡ್ ಇವಾಗ ಗಟ್ಟಿಗೆ ಉಪ್ಪು ಲಜ್ಜೆ ದಾಲಜ್ಜೆ ಖಾಲಿ ನೀರಿಡಬೇಕು.
అండ్ అవి కట్టాను నాదైతే మా పేరు కాదు ನಾನು రెడీ ಮಾಡಂದಲ್ಲಿ ಪ್ಲೇಟಿಗೆ ಸಿಮೆಂಟ್ ಕಾಲಂತ ಬಾಡಿ ಲೆಕ್ಕ ಬರ್ನಿಂಗ್ ದಿಸ್ ಒನ್ ವಾಡಿ ಬಸ್ ಹೋಗ್ತು Maharage, ಬೀನ್ಸ್ maharage, ugali, sende, and dona. Ngoja nitilio juu. ನೈಸ್ ಒಂದಿಷ್ಟು ಪಾಲ್ ಹಾಕ್ತಾ ಕೈಪ್ ಮಾಡ್ಕೊಂಡು ಬೈಯಾಗ ನೋ ಗ್ಯಾಸ್ ಪೈ ಅವು ಮಧ್ಯಾಹ್ನ ಬೈಯ ಶೆಫ್ ಮಾಲಿಕ್ ಮೇಕಿಂಗ್ ಸ್ಟಾಪ್ ಫುಡ್ ಅಲ್ಲ ಅಂತ ನೀರಲ್ಲಿ ಟಮಾಟೆ ಬರೋ ಒಟ್ಟಿಗೆ ಬಾಡಿ ಎಣ್ಣೆ ಬಾಡಿ ತಿರ್ಗಿ ಐತಿ ಮೇಕಿಂಗ್ ನಾವು Yaani kuongea inatakiwa uwe ujiamini, hata mtu akikuangalia ಪಾಡಿಯಾರ ತಪ್ಪು ಪೂರ ಪಾಡಿಯಾರ ನೋ ಸಾಲ್ಟ್ എൻ്റെ കൈ ഇപ്പോൾ റെഡിയാണ് what are you making? Ugali peanut boga boga ಅಂಕಲ್ ಅಲ್ಪ ರೆಸ್ಟೋರೆಂಟ್ದಲ್ಲಿ ಬಂಜಿ പിന്നെ സീതാഫലാത്ത പിന്നെ ഒന്നും മസ്തുണ്ട് മറമെല്ലാം ഉണ്ട് മുതിയെല്ലാം എടുപ്പുറാത്ത ಮೂಲಂಜಿ ಮೂಲಂಜಿ ಸ್ವಲ್ಪ ಬರ ಮಿತ್ತಡು ಬರ ಮಸ್ತ್ ಉಂಡು ಅಂತ ಅಲಾತ ಜೋಕಲ್ ಪೂರ ತಿಂದು ತಿಂಚಾನೆ ಪೂರ ಖಾಲಿ ಅಂತೋಡು ಕಾಯಿನೇ ಗಿತ್ತು ಆಡ್ನೆ ಆಗಿಲ್ಲ ಸುಮಾರು ಇತ್ತಂಡು